ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ, ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಬೂತಾಯಿದ ಒಂಜಿ ಕಜಿಪ್ ಮಲ್ಪುಗ. ಪಜ್ಜಿ ಸಾಮಾನ್ ಪಾಡ್ದ್ ಓಲ ಪೊತ್ಪರೆ ಇಜ್ಜೆ. ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮುಲ್ಪ ಯಾನ್ ಬೂತಾಯಿನ್ ಫಸ್ಟಿಗೆ ಮಲ್ತಿತ್ತೆ. ಐಕ್ ಒಂತೆ ಉಪ್ಪು, ಒಂತೆ ಮಂಜಲ್ ಬೊಕ ಒಂಚೂರು ಲಿಂಬೆ ಪುಂಟುದು ಇಂಚ ದೀದ್ ಬುಡ್ತೆ. ಇಂಚ ಮಲ್ತಂಡ ಪುರಲೇ ಬರ್ಪುಜಿ ಬೂತಾಯಿ. ಖಂಡಿತ ನಿಕುಲು ಇಂಚ ಮಲ್ಪಲೆ. ಇಂಚಿರ್ತುಲೆ ಕಡೆವರೆಗ್ ಒಂಚೂರು ತಾರಾಯಿ, ಒಂಜಿ ಎಲ್ಯ ವಾಟಿಡ್ ಅರ್ಧ ವಾಟಿ ತಾರಾಯಿ ಪಿಂಗಾಣಿಡ್, ಬೊಕ ಕೆಂಪು ಮುಂಚಿದುಲೆ ಊರ್ದ ಮುಂಚಿ, ಉಂದೆನ್ ಕುಮಟೆ ಮುಂಚಿ ಬತ್ತೊಂದೆ ಅವಂತೆ ಜಾಸ್ತಿ ಪಾಡಿಯೆ. ಬೊಕ ಬೆಳ್ಳುಳ್ಳಿ ಒಂಜಿ ಪತ್ತರಿ ಬೆಳ್ಳುಳ್ಳಿ, ಒಂಜಿ 20 ಕೆಂಪು ಮುಂಚಿ, ಒಂಜಿ ಅರ್ಧ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ, ಕಾಲು ಚಮಚ ಮೆತ್ತೆ, ಕಾಲು ಚಮಚ ಓಮ, ಪೂರ ಪಜ್ಜಿ ಸಾಮಾನೆ, ಒಂಜಿ ಚಮಚದಾತ್ ಜೀರಿಗೆ ಎಲ್ಯ ಚಮಚಡ್, ಐತ ಡಬ್ಬಲ್ 2 ಚಮಚದಾತ್ ಕೊತ್ತಂಬರಿ ತುಲೆ. ಈತೆ ನೆಕ್ ಪುಳಿತ್ತ ಯಾನ್ ಫಸ್ಟಿಗೆ ಪುಳಿನ್ ಚೂರು ಬೊದುಲಿಯರ ಪಾಡ್ದಿತ್ತೆ, ಅವೆನ್ಲ ನೆಕ್ ಪಾಡ್ಯೆ. ನೆಕ್ಕೊಂತೆ ಪುಳಿ ಕೊಡಕ್ಕೆನೆ ಬೋಡು, ಶೋಕ್ ಆಪುಂಡು ಬೂತಾಯಿ. ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ತುಲೆ ಪತೊಂದು ಬತ್ತೆ ಮಿಕ್ಸಿಡ್. ಇತ್ತೆ ಒಂದು ಸಣ್ಣ ಆಂಡ್ ಕಲರ್ ತುಲೆ ಏತ್ ಶೋಕುಂಡು. ನಮ್ಮ ಊರ್ದ ಕುಮಟೆ ಮುಂಚಿ ಕಲರ್ ಮಸ್ತ್ ಶೋಕ್ ಆಪುಂಡು. ಖಾರ ಕಮ್ಮಿ ಇಪ್ಪುಂಡು, ಟೇಸ್ಟ್ ಎಡ್ಡೆ. ಈತೆ ಒಂಜಿ ಬಿಸಲೆಗೆ ಯಾನ್ ಒಂತೆ ತಾರದೆಣ್ಣೆ ಪಾಡ್ಯೆ, ಒಂಜಿ ಚಮಚದಾತ್. ಐಕ್ ಮುಲ್ಪ ಯಾನ್ ಒಂಜಿ ಚಮಚದಾತ್ ದಾಸೆಮಿ ಪಾಡೊಂದುಲ್ಲೆ. ದಾಸೆಮಿ ಪಟ ಪಟ ಪನ್ಕಿನ ನಮ ನೆಕ್ಸ್ಟ್ ನೀರುಳ್ಳಿ ಪಾಡ್ಗ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಏರ್ಲ ಪನೇರ್ ಒಂದು ನಮ ಸಾಮಾನು ಪೊತ್ತುದುಜ ಪಂದ್ ಆತ್ ಒಂಜಿ ಶೋಕ್ ಆಪುಂಡು ಕಜ್ಬು. ಪೊತ್ತಿನ ಸಾಮಾನು ನಡ್ದಲ ಒಂದು ಮಸ್ತ್ ಶೋಕ್ ಆಪುಂಡು. ಖಂಡಿತ ನಿಗ್ಲೋರ ಇಂಚ ಟ್ರೈ ಮಲ್ಪಲೆ. ಇತ್ತೆ ತುಲೆ ಉಂದೆನ್ ನೀರುಳ್ಳಿಲ ಪಾಡಿ, ಒಂಜಿ ನೀರುಳ್ಳಿನ ಉಂದೆನ್ದಲ ನಮ ಕಂದು ಬಣ್ಣ ಬಣ್ಣೆಟ ಪೊತ್ಪೊಡೊಂದಿಜ್ಜಿ, ಒಂತೆ ಪೊರ್ತು ಇಂಚ ಪೊತ್ತುಂಡೆ ಅವು. ಅವಿಡ್ ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿ, ರಡ್ಡೆರ್ದ್ ಮೂಜಿ ಕಾಯಿ ಮುಂಚಿ, ಒಂಜಿ ತುಂಡು ಶುಂಠಿ ಮೂರ್ದು ಪಾಡಿಯ ನೆಕ್ಕೆ. ಅವೆಲ್ಲ ಚೂರು ನಮ ಇಂಚನೆ ಬೆಚ್ಚ ಮುಟ್ಟವುಗ. ಇತ್ತೆ ತುಲೆ ಒಂದು ಚೂರು ನಮ್ಮ ಕಂದು ಕಲರ್ ಬನ್ನೆಟ ಪೊತ್ಪೊಡೊಂದು ದಾಲ ಇಜ್ಜಿ. ಇತ್ತೆ ನಮ್ಮ ಕಡೆದಿತ್ತಿನ ಅರೆಪ್ಪುನು ಪಾಡ್ಗ. ಮಸ್ತ್ ಬೇಗ ಆಪುಂಡು ಈ ಕಜಿಪು. ನಮಕ್ ಮಸ್ತ್ ದಾಲ ಬೇಲೆ ಇಜ್ಜಿ, ಖಾಲಿ ಸಾಮಾನು ಪೊತ್ಪುನನೆ ಒಂತೆ ಪೊರ್ತು ತಾಗುಂಡು, ಆಂಡ ನೆಟ್ಟ್ ಪೊತ್ಪರೆಜ್ಜಿ. ಅಂಚಾದ್ ಬೇಗ ಕಡೆದಲ ಆಪುಂಡು ಮಸಾಲ. ಇತ್ತೆ ಮಾತ್ರ ಚೂರು ನಮ ಒಂಜಿ 10 ನಿಮಿಷ ಒಂದು ಮಸಾಲನ್ ಅರೆಪ್ಪುನು ಚೂರು ಇಂಚ ಪೊತ್ಪುಗ. ಅವು ಎಡ್ಡೆ ಕಮ್ಮೆನ ಕೊರ್ಪುಂಡು. ದಾಯೆ ಪಂಡ ನಮ್ಮ ಒಗ್ಗರಣೆಡ್ ದೀಯತ, ಅಂಚಾದ್ ಬೂತಾಯಿದ ಅರೆಪ್ಪು ಎಡ್ಡೆ ಕಮ್ಮೆನ ಕೊರ್ಪುಂಡು ಇಂಚ ಮಲ್ತಂಡ. ಐಕ್ ಇತ್ತೆ ಮೂಲ್ಯಾನ್ ಉಪ್ಪು ನಿಕ್ಲನುಸಾರ ಉಪ್ಪು ಪಾಡೊನ್ಲೆ. ಅಂಚನೆ ಚೂರು ಮಂಜಲ್ದ ಪೊಡಿ, ಖಾರಲ ಅಂಚನೆ ನಿಕ್ಲೆಗ್ ಏತ್ ಪೂಡ ಆತೆ ಖಾರ ಪಾಡೊನ್ಲೆ. ಎಂಕ್ಲೆ ಒಂತೆ ಬೂತಾಯಿ ಕಡಕ್ ಖಾರ ಪುಳಿ ಮುಂಚಿ, ಅಂಚಾದ್ ಚೂರು ಯಾನ್ ಒಂತೆ ಸ್ಟ್ರಾಂಗ್ ಪಾಡುವೆ. ಇತ್ತೆ ಮುಲ್ಪ ಒಂಜಿ ಟೊಮೆಟೊನ ಸಣ್ಣ ಮೂರ್ದು ಪಾಡಿಯೆ. ಉಂದೆಲ್ಲ ಚೂರು ನಮ ಒಂಜಿ 2 ನಿಮಿಷ ಇಂಚನೆ ಪೊತ್ಪುಗ. ಬೊಕ್ಕ ನೆಕ್ ನಿಗ್ಲೆ ಏತ್ ದಪ್ಪ ಬೊಡ ಆತ್ ಹದ ನೀರು ಕೂಟೊನ್ಲೆ. ಮಸ್ತ್ ದಪ್ಪ ಬೊಡಂಡ ಒಂತೆ ಕಮ್ಮಿ ನೀರು ಕೂಟೊಲಿ, ಒಂತೆ ತೆಲ್ಪು ಬೊಡಂಡ ಒಂತೆ ಜಾಸ್ತಿ ನೀರು ಕೂಟೊಲಿ. ಪುಳಿ ಮುಂಚಿ ಪನ್ನದಾತ್ರ ಒಂಥರ ಬೂತಾಯಿ ಗಸಿ ಮಲ್ತೊಂದುಲ್ಲ, ಅಂಚಾದ್ ಒಂತೆ ಯಾನ್ ಮುಲ್ಪ ಹದ ನೀರು ಪಾಡೊಂದುಲ್ಲೆ, ಜಾಸ್ತಿ ಪಾಡೊಂದಿಜ್ಜಿ. ತುಲೆ ಇಂಚ ನಮ ಬೆರವುಗ. ಉಂದೆನ್ ಶೋಕು ಬೆರದು ನಮ ಮುಚ್ಚಲ ಮುಚ್ಚಿದ್ ಕೊದ್ಯರೆ ಬುಡೊಡು. ಖಂಡಿತ ನಿಕ್ಲು ಏರ್ಲಾ ಪನಯೆರ್ ಉಂದು ನಮ ಸಾಮಾನು ಪೊತ್ಪಂದೆ ಮಲ್ದಿನ ಒಂಜಿ ಬೂತಾಯಿದ ಕಜಿಪೊಂದು ಆತ್ ಶೋಕ್ ಆಪುಂಡು. ಬೊಕ ಇಂಚನೆ ಮಲ್ಪಲೆ ಒಂಜಿ ಒಗ್ಗರಣೆ ಹಿಡಿದಿದ್ದು ಮಸ್ತ್ ಖುಷಿ ಆಪುಂಡು ತಿನಿಯರೆ. ಈತ್ ದಪ್ಪ ತುಲೆ ಅರೆಪ್ಪುಂಡು, ಈತ್ ದಪ್ಪ. ಉಂದೆನ್ ಇತ್ತೆ ನಮ ಮುಚ್ಚಲ ಮುಚ್ಚಿದ್ ಎಡ್ಡೆ ಕೊದಿ ಬರಿಯರ್ಗ್ ಬುಡ್ಕ. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಆಯ್ನಾತ್ ಜನಕ್ಕೆ ಈ ರೆಸಿಪಿನ ಶೇರ್ ಮಲ್ಪಲೆ. ಇತ್ತೆ ತುಲೆ ಒಂದು ಶೋಕು ಕೊದ್ಯೊಂದುಂಡು. ನಮ ಇತ್ತೆ ಬೂತಾಯಿನ ಒಂಜಿ ಮೂಜೆರ್ದ್ 4 ಸಲ ಲುಂಬುದು ಕೊಣತ್ತೆ. ಉಂದೆನ್ ಪಾಡ್ಗ ಬೂತಾಯಿನ. ತುಲೆ ಒಂದು ತರು ಬೂತಾಯಿ, ತರು ಬೂತಾಯಿರ್ದ್ ಒಂಚೂರು ಮಲ್ಲ, ಮಸ್ತ್ ಮಲ್ಲಲತ್ತು ಮೀಡಿಯಂ ಸೈಜ್ ಬೂತಾಯಿ. ಉಂದೆನ್ ಪಾಡ್ದು ನಮ ಇತ್ತೆ ಒರ ಚೌಂಟುಡು ಮೆಲ್ಲ ಇಂಚ ಮಗ್ಪೊಡು. ಬೊಕ ಮದ್ಯೊಡು ಚೌಂಟು ಪಾಡ್ರಲ್ಲಿ ಬೂತಾಯಿ ಪೊಡಿ ಆಪುಂಡು ಮೀನು. ತುಲೆ ಇತ್ತೆ ಒಂದೊಂದು ಶೋಕ್ ಇಂಚ ಬೆರದು ಮುಚ್ಚಲ ಮುಚ್ಚಿದ್ ಕೊದ್ಯರೆ ಬುಡ್ಕ. ಇತ್ತೆ ತುಲೆ ಒಂತೆ ಪೊರ್ತಾಕಿನ ಶೋಕ್ ಕೊದ್ದಿನ ಮಧ್ಯ ಮಧ್ಯಡೊರ ನಮ ಇಂಚ ಕುಂಟುಡು ಬಿಸಲಿನ ಇಂಚ ತಿರ್ಗಣ್ಣಾಂಡ್ ಚೌಂಟು ಪಾಡ್ನ ಬುಡ್ಚಿ ಇಂಚ ಮೀನದ ಬಿಸಲಿನ ತಿರ್ಗವಡು. ಇತ್ತೆ ತುಲೆ ಒಂದು ಶೋಕು ಕೊದ್ದಿದಾಂಡ್ ಮೀನ್ಲ ಬೇಯ್ತುಂಡು. ಗ್ಯಾಸ್ ಬಂದ್ ಮಲ್ತೆ. ನಮ್ಮ ಬೂತಾಯಿದ ಮಸಾಲ ತುಲೆ ಇತ್ತೆ ಶೋಕಾದ್ ಬೈದಿನ ಮೇಲಿಗೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ನಿಕ್ ಐತ ಕಮ್ಮೆನಲ ಮಸ್ತ್ ಶೋಕು ಬೈದು ನಮ್ಮ ಒಗ್ಗರಣೆ ಹಿಡ್ದಿತ್ತ. ಅಂಚಾದ ಬೊಕ್ಕ ಒಂದು ಪಜ್ಜಿ ಸಾಮಾನು ಮಲ್ತಿನಂದು ಖಂಡಿತ ಗೊತ್ತಾಪುಜಿ. ಅವು ಯಾನ್ ಪಂಡ ಗೊತ್ತಾವಂದು ನಿಕುಲು ಖಂಡಿತ ಅವರ ಇಂಚ ಟ್ರೈ ಮಲ್ಪಲೆ. ಒಂತೆ ಪೊರ್ತು ಆಕಿನ ಅರತ್ತಿಗಿನ ತುಲೆ ಒಂದು ಎಂಚಾತಂತುಲೆ. ಉಂದೆಡ್ದ್ಲ ಬೊಡಾಯಿನ ನಿಕುಲು ದಪ್ಪ ಗಸಿ ಮಲ್ಪೊಲಿ ಯಾನ್ ಈತ್ ಹದ ಮಲ್ತೆ. ಉಂದು ಉರ್ಪೆಲ್ದ ಉನ್ಪುಗಂತೂ ಮಸ್ತ್ ಎಡ್ಡೆ ಒಂಜಿ ಕಾಂಬಿನೇಷನ್. ಉಪ್ಪು ದೋಸೆ ಪಂಡ ಕಪ್ಪ ರೊಟ್ಟಿ ಓಡುಪಲ್ಯ ಪನ್ಪೆರ್ ಐಕ್ಲ ಬಾರಿ ಶೋಕು ಆಪುಂಡು. ನಿಕ್ಲೆಗ್ ಇಷ್ಟ ಆಂಡ ಇಷ್ಟ ಆಂಡ ನನೊರ ಪನೊಂದುಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ನಮ್ಮ ಫೇಸ್ಬುಕ್ ಪೇಜ್ ನ್ಲ ಫಾಲೋ ಮಲ್ಪುಲೆ, ಆಯಿನಾತ್ ಜನಕ್ ಶೇರ್ ಮಲ್ತುದು ನಮ್ಮ ತುಳು ಚಾನೆಲ್ ಗ್ ಸಪೋರ್ಟ್ ಮಲ್ಪುಲೆ. ತುಲೆ ಉರ್ಪೆಲ್ ಉನ್ಪುದೊಟ್ಟು ಬೂತಾಯಿದ ಮಸಾಲ ಮಸ್ತ್ ಶೋಕು ಆತುಂಡು. ನಿಕ್ಲೆ ಮಾತೆರೆಲ ಧನ್ಯವಾದ.